ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಳಿಗೆ ಚಿಕನ್ ನೂಡಲ್ಸ್ ಇಂಚ ಮಲ್ಪನ್ ಪನ್ಪೆ ಇತ್ತಿನ ಚಿಕನ್ ನೂಡಲ್ಸ್ ಮಲ್ಪರೆಗ್ ನೂಡಲ್ಸ್ಗೆ ತಂದೆ ಸೂರ್ಯ ನೂಡಲ್ಸ್ ಆಗಲಂಗೆ ತಂದಿನಿ ನಾನು ನೆಟ್ಟು ಮಸಾಲ ಪೂರ ರೆಡಿ ಪ್ಯಾಕ್ ಇಪ್ಪುಂಡು ಒಂದೇ ನಾನು ಬೆಚ್ಚ ನೀರಿಗೆ ಪಾಡ್ದು ಒಂಚೂರು ಎಣ್ಣೆ ಪಾಡ್ದು ನಾನು ಬೇಯ್ಪದ್ಗೆ ತಿನ್ನುವಲ್ಲ ಆಯ್ತು ಮತ್ತು ಮತ್ತು ನಾನು ಕಡಾಯಿ ದೀತೆ ಕಡಾಯಿಗೆ ಅಂತ ಎಣ್ಣೆ ಪಾಡುವೆ ಎಣ್ಣೆ ಚೂರು ಜಾಸ್ತಿಗೆ ನೋಡಾಪುಣಿಕ್ಕೆ ಒಂಚಿ ಇಲ್ಲಿಡಮ ಚಮಚದ ಎಣ್ಣೆ ಪಾಡ್ದೆ ಎಣ್ಣೆ ಸರಿ ಬೆಚ್ಚಾಯಿ ಬೊಕ್ಕ ಕಟ್ ಮಲ್ತಿತ್ತಿನ ಬೆಳ್ಳುಳ್ಳಿ ಒಂಜಿ ಬೆಳ್ಳುಳ್ಳಿಗೆ ತಂದೇನೆ ಇಡೀ ಒಂಜಿ ಬೆಳ್ಳುಳ್ಳಿನ ಕಟ್ ಮಾಡ್ತಿದ್ದು ಚುಲಿಗೆ ಎತ್ತಿದ್ದು ನೆಕ್ ಪಾಡ್ತೀನಿ ಬೆಳ್ಳುಳ್ಳಿ ಚೂರು ಫ್ರೈ ಆಯ್ಬೊಕ್ಕ ಶುಂಠಿ ಕಟ್ ಮಲ್ತಿತ್ತೀನಿ ಪಾಡ್ದನಿಕ ಇದ್ಗೆ ತಂದೆ ಶುಂಠಿ ಒಂದೆಲ್ಲ ಚೂರು ಫ್ರೈ ಮಲ್ಪೆ ಮತ್ತು ಗ್ರೀನ್ ಚಿಲ್ಲಿ ಕಾಯಿ ಮುಂಚಿ ಸಣ್ಣ ಮುರಿದಿಗೆ ತಂದಿನ ಒಂದಿಲ್ಲ ಒಂದೆನ್ನ ನೆಕ್ ಪಾಡ್ದೆ ಮಸಾಲ ಇತ್ತು ಚೆಂದಂಡ ಕಾಯಿ ಮುಂಚೆ ಜಾಸ್ತಿ ಗೆತ್ತು ನೋಡಾಕೊಂಡು ನೂಡಲ್ಸ್ ಖಾರ ಅವರೆಗೆ ಒಂದು ಪೂರ ಅಂತೆ ಕಾಯಿ ಬೊಕ್ಕ ವೆಜಿಟೇಬಲ್ ಪಾಟ್ರುಂಡು ಸಿಮ್ಲಾ ಮಿರ್ಚಿ ಬೀನ್ಸ್ ಕ್ಯಾರೆಟು ಬೊಕ್ಕ ಕೋಬಿಗೆ ತಂದಿ ನಾನು ಇನ್ನು ಪೂರ ಕಟ್ ಮಲ್ಗೆ ತಂದೆ ಮತ್ತು ಫಸ್ಟ್ ಕ್ಯಾರೆಟ್ ಪಾಡುವೆನ ಅವು ಚೂರು ಪೂರ್ತಿ ತಗೊಂಡು ಒಯ್ಯರೆ ನಾನು ಒರಿತೀನಿ ಎಣ್ಣೆ ಪಾಡುವೆ ವೆಜಿಟೇಬಲ್ ಪೂರ ಇನ್ನು ವಿಡಿಯೋ ಪೂರ ತುಳಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮತ್ತು ಪೂರೇನು ಪಾಡ್ತೀನಿ ಮಿಕ್ಸ್ ಮಲ್ದಿಗೆ ತುಂಬುತ್ತೆ ಏನೊಂದು ರೆಸಿಪಿನ ಇದಕ್ಕೆಳ್ಳು ಮಲ್ತೊಂದುಲ್ಲೆ ವೆಜಿಟೇಬಲ್ ಪೂರ ಅಂತ ಬೇಯ್ತಿನ ಇಡ್ಬೊಕ್ಕ ಈಗ ರುಚಿಗೆ ಬೋಡೇನ ಉಪ್ಪು ನೆಕ್ ಮಾತ್ರ ಉಪ್ಪು ಪಾಡ್ನಿ ವೆಜಿಟೇಬಲ್ಗೆ ಎತ್ತು ಬೋಡ ಅದೇ ಉಪ್ಪು ಪಾಡ್ದೀನಿ ಮಸಾಲೋಡು ಉಪ್ಪು ಉಂಡು ನೂಡಲ್ಸ್ಗೆ ಉಪ್ಪು ಪಾಡ್ದಿಜಿ ಒಂದು ಬೇಯನ್ ಬೇಯ್ದಂಗೆ ನೆಕ್ಕೇನು ಒಂಜಿ ನೀರುಳ್ಳಿ ಕಟ್ ಮಾಡಿ ಪಾಡ್ದೆ ನೀರುಳ್ಳಿ ಒಂಚೂರು ಲೇಟೆ ಪಾಡ್ನಿ ದಯಪಣ್ಣ ನೀರುಳ್ಳಿ ಸರಿ ಬೇಯರೆ ಬಲ್ಲಿಂದು ಅಂತೆ ನಮಗೆ ತಿನ್ನಗ ತಿಕ್ಕೊಡು ಇದು ಫಸ್ಟ್ ಡೇ ಪಣ್ಣ ಪೂರ ಬೇಯ್ತು ಪೋಪುಂಡು ಅದು ಎಡ್ಡೆ ಅಪ್ಸಿ ಟೇಸ್ಟ್ ಆಯ್ತು ತಿಂದಾಗ ಮತ್ತು ನೆಕ್ಕೆ ಒಂಜಿ ಮುಜ್ಜಿ ಚಮಚದತ್ತು ಸೋಯಾ ಸಾಸ್ ಪಾಡ್ದೆ ಮತ್ತು ಒಂಜಿ ಚಮಚದತ್ತು ವಿನಿಗರ್ ಪಾಡ್ವೆ ನೆಕ್ ಸರಿ ಮಿಕ್ಸ್ ಮಲ್ತಿಗೆ ತುಂಗೊಂದಿನ ನಾವು ಬೇತೆ ಮಸಾಲ ಪಾಡು ಜಡ ಐತೆ ಚಿಲ್ಲಿ ಸಾಸ್ ಪಾಡೋಡು ನೆಕ್ ಖಾರಕ್ಕೆ ಬೋಡಾದು ಮತ್ತೇನೈತೆ ಮಸಾಲ ಪಾಡೋದಿಲ್ಲ ಮಸಾಲ ಪಾಡು ಸರಿ ಮಿಕ್ಸ್ ಮಾಡ್ತಾ ನೋಡು ನೀನು ಮತ್ತು ಚಿಕನ್ ಒಂದು ಚಿಕನ್ನು ಉಪ್ಪು ಮಂಜುಳದ ಪುಡಿ ಒಂಜಿ ಚಮಚ
ಮುಂಚಿತ ಪೊಡಿ ಪಾಡ್ದೆ ನೀರುಡು ಬೇಯ್ಪದ್ಗೆ ತಂದು ಇಂಚ ಪೀಸ್ ಪೀಸ್ ಮಲ್ದಿನಿ ದೇಕ್ ಪಂಡ ಅವು ಟೇಸ್ಟ್ ಬರೋಡು ಉಪ್ಪು ನಮ್ಮ ಅದಾಗ ಪಾಡ್ದು ಗೆತ್ತೊಂಡ ಮಂಜುಲ್ ಬಕ್ಕ ಒಂಚೂರು ಖಾರ ಚಿಕನ್ದ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಬಕ್ಕೊಂದು ಮಸಾಲ ಪೂರ ಹೋಯ್ತನ್ನ ಟೇಸ್ಟ್ ಅಪ್ಪುಂಡು ತಂದೇನು ಪೂರ ಸರಿ ಮಿಕ್ಸ್ ಮಲ್ತಿ ಗೆತ್ತೊನ್ನೆ ಮತ್ತೆ ಒಂದೇನು ಬೇಯ್ಪದ್ಗೆ ತಂದಿನ ನೂಡಲ್ಸ್ ಒಂದೇನು ಒಂತೆನೆ ಪಾಡ್ವಾನಕ್ಕೆ ನೂಡಲ್ಸ್ ಪೂರ ಪಾಡ್ದಿಗೆ ತಂದೆ నేను ಸರಿ ಮಿಕ್ಸ್ ಮಲ್ತಿಗೆ ತಂದೆ ಸರಿ ಮಿಕ್ಸ್ ಮಲ್ ಪೂರಗೆ ತಂದೆ ಮಿಕ್ಸ್ ಮಲ್ತಿಗೆ ತಂದಿನಕ್ಕೆ ಟೊಮೆಟೊ ಸಾಸ್ ಪಾಡುವೆ ಒಂಜಿ 2 ಚಮಚದಾತ ನಿನ್ನ ಮಿಕ್ಸ್ ಮಾಡ್ತೊಮ್ಮೆ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ನಕ್ಕೆ ಕಟ್ ಮಲ್ತಿದ್ದೇನೆ ಸ್ಪ್ರಿಂಗ್ ಆನಿಯನ್ ಪಾಡುವೆ ಇತ್ತೇನು ಗೆಂಡೋಡೆ ಒಂದೇನು ಬೆಚ್ಚ ಮಲ್ತಂದ್ರೆ ಮಸ್ತ್ ತೂ ಮಲ್ಪುಚಿ ನೂಡಲ್ಸ್ ಮಸ್ತ್ ಗಟ್ಟಿ ಹಾಪುಣದಾಗ तेना चिकन नूडल्स रेडी आतुंडु निकुलो रेंच ट्रೈ मल्तुले ओके बाय।